ಬುರ್ಜ್ ಖಲೀಫಾಡಿನಿ ಇಂಡಿಯಾದ ಫ್ಲಾಗ್ ಪಾಡೊಂದು ಉಲ್ಲೆರ್. ಅಂಚ ದುಬೈ ಮಾಲ್ಗ್ ಬೈದ ತೂವೊಲಿ ಮಸ್ತ್ ಕ್ರೌಡ್ ಉಂಡು. ಅಂಚೆನೆ ಇಂಡಿಯಾದಂತ್ಲ ಮಸ್ತ್ ಜನ ಉಲ್ಲೆರ್. ಫ್ಲಾಗ್ ಪೂರ ಪತೊಂಬೈದೆರ್. ಎಂಕ್ಲೆಗ್ಲ ಫ್ಲಾಗ್ ಬೋರ್ಡ್ ಇತ್ತು. ನಾನು ಎಂಕ್ಲೆಗ್ ಅವು ತಿಕ್ಕುಜಿ ಫ್ಲಾಗ್. ದುಬೈಡ್ ಒಂಜಿ ಮಸ್ತ್ ಫೇಮಸ್ ಉಪ್ಪುನು ಪನ್ನಗ ಬುರ್ಜ್ ಖಲೀಫಾನೇ. ಫಸ್ಟ್ ದುಬೈ ಪನ್ನಗ ನೆನ್ಪಾಪಿನೇ ಬುರ್ಜ್ ಖಲೀಫಾ. ಅಂಚಿನ ಜಾಗಡ್ ನಮ್ಮ ಇಂಡಿಯಾದ ಫ್ಲಾಗ್ ಪಾಡೊಂದು ಉಲ್ಲೆರ್ ಪನ್ನಗ ಮಸ್ತ್ ಮಲ್ಲ ಪ್ರೌಡ್ ಮೂಮೆಂಟ್ ನಮಕ್. ಮಸ್ತ್ ಖುಷಿಯ ಒಂದುಂಡು ಇಂಡಿಯಾದ ಒಂಜಿ ಫ್ಲಾಗ್ನ್ ಬುರ್ಜ್ ಖಲೀಫಾದ ಮಿತ್ತ್ ತೂವರೆಗ್. ಅಂಚೆನೆ ಕ್ರೌಡ್ಲ ಉಲ್ಲೆರ್ ಮಸ್ತ್ ಜನ. ಪೂರ ಕಲ್ಕನಾಗ ಇಂಡಿಯಾಡ್ ಇತ್ತಿನ ಲೆಕ್ಕನೇ ಫೀಲ್ ಆವೊಂದುಂಡು. ಇದ ಗೌರ್ಮೆಂಟ್ ನಮ್ಮ ಥ್ಯಾಂಕ್ ಯು ಪನ್ನಡೆ ನಮ್ಮ ಒಂಜಿ ಫ್ಲಾಗ್ನ್ ಮುಲ್ಪ ಪಾಡೊಂದುಲ್ಲೆರ್ ಐಕ್. ನೀರ್ದ ಕಾರಂಜಿ ಪನ್ಪೆರತೆ ವಾಟರ್ ಫೌಂಟೇನ್ ಇತ್ತೆ ಉಂಡು. ಅಂಚಾದ್ ಎಂಕುಲು ಕಾತು ಕುಲ್ದ ಹೀರೋಯಿನ್ಗ್ ಸೆಕೆ ಆಪುಂಡ್ಗೆ ಅಂಚ ಫ್ಯಾನ್ ಚಾಲ್ ಮಲ್ತೊಂದು ಉಂತೊಂದುಲ್ಲು. ಇತ್ತೆ ಚಾಲ್ ಆಪುಂಡು ವಾಟರ್ ಫೌಂಟೇನ್. ತೂಲೆ ಜನ ಸಾಗರ. ಮಾಲ್ದ ಉಲಾಯಿ ಪೋಂದುಲ್ಲ ಅದನ್ನೆಲ್ಲ ತಿನ್ಕ ಪಂದು ಫುಡ್ ಕೋರ್ಟ್ ಉಪ್ಪುನ್ ಮಿತ್ತಿರ್ದು ಅಂಚ ಕಾರ್ ಪಾಡ್ರೆ ಜಾಗ ಇಜ್ಜಿ ಬಾರಿ ಬಂಗೋಡು ಉಲಾಯಿ ಪೋಂದುಲ್ಲ ಮಾಲ್ದ ಇಂಕುಲು. ಎಂಚಲ ಬತ್ತ ಉಲಾಯಿ ಮಾಲ್ದ. ಒಂಜಿ ಬಾಬಾ ಇಂಡಿಯಾದ ಫ್ಲಾಗ್ ಪಾಡ್ದು ತೋಂದೇರು. ಒಂದು ಮಾಲ್ ಇಡೀ ವರ್ಲ್ಡ್ ಡೇ ಮಸ್ತ್ ಮಲ್ಲ ಮಾಲ್ ಉಂಡು ದುಬೈ ಮಾಲ್. ಒಲ್ಪ ಪೋಡು ಒಲ್ಪ ಬರೋಡು ದಾಲ ಗೊತ್ತಾಪುಜಿ. ಓ ಶಾಪಿಗೆ ನಮಗೆ ಪೋಡಿತ್ತಿನಲ್ಲ ಹೊರ ಪೋಯ್ನಾಕು ನಮ್ಮ ಪಿರ ಎಕ್ಸಿಟ್ ಆರೆಗೂ ಒಲ್ಪ ಪೋಡು ಪತ್ತೋಡು ಒಂಜಿಲ ಗೊತ್ತಾಪುಜಿ ಆತು ಮಲ್ಲ ಉಂಡು ಮಾಲ್.
ಇಂಚಲ ಫೈನಲಿ ಫುಡ್ ಕೋರ್ಟಿಗೆ ಬತ್ತ ನನ್ನ ದಾದಂಡಲ್ಲಿ ತಿನ್ಪಿಂದ ಅದೇ ಎಪ್ಪ ಪೊಂಡಲ ತಿನ್ಪಿನಿ KFC ಸೋ ಗುಡ್ ಅವೇ ತಿನ್ಪಿನಿ ಅಂಚ ಪೋಯಿ ಫುಡ್ ಕೋರ್ಟ್ ಒಂಜಿ ಎತ್ತು ಮಲ್ಲೊಂಡು KFC ಓಲುಂಡು ಪಂದೆ ಇಂಕ್ಲೆಗ್ ತಿಕ್ಕೊಂದಿಜ್ಜಿ ಅಂಚ ಫುಲ್ ನಾಡೊಂದು ದುಲ್ಲ ಸ್ವಲ್ಪ ತಿಕ್ಕೊಂಡು ಬಂದು ಎಂಚಲ KFC ದಲ್ಪ ಬತ್ತತೂನಗ ದಾದ ಮೂಲು ರಾಶಿ ಜನ ಉಲ್ಲೇರು ಒಂದು ಮೂಲು ಕಾತಿಂದ ಆಯ್ಜಿ ಬಿಲ್ ಮಲ್ಪೊಲಿ ಮ್ಯಾನ್ವಲ್ ಅದೇ ಸ್ಕ್ರೀನ್ ಉಂಡು ಮುಲ್ಪ ಬಿಲ್ಲಿಂಗ್ದ ಅಂಚ ಐಟ್ ಮಲ್ತೊಂದುಲ್ಲೆತ್ತೆ ಬಿಲ್ ಅವಂಡ ಪಕ್ಕ ಆಪುಂಡು ಲೈನ್ ಉಂತೋಡು ಪಂದಿಜ್ಜಿ ನಮಕ್ಕೆ ದಾದಮ್ ನಮಕ್ ಮಾತ ಬೋರ್ಡ್ ಅವೇನು ಸೆಲೆಕ್ಟ್ ಮಲ್ತದ್ದು ಕಾರ್ಡ್ ಸ್ವೈಪ್ ಮಲ್ತು ನಾನು ಕ್ಯಾಶ್ ಲಾಪುಂಡು ಕ್ಯಾಶ್ ಕೂಡ ನಮ್ಮ ಬಿಲ್ ಬತ್ತಂಪೋದು ಕೌಂಟರ್ ಪೋದು ಕಾಸು ಕೊಂಡಾಂಡು ಅಂಚ ಒಂದೊಂಜೆ ಓ ಬೋರ್ಡ್ ಸೆಲೆಕ್ಟ್ ಮಲ್ತೊಂದುಲ್ಲೇರು ಬೇತೆ ಮುಲ್ಪ ಮತ್ತು ಫುಡ್ ಆತೂಲ ಎಡ್ಡೆ ಪೂಜಿ ಪನ್ನಗ ನಮಗೆ ಗೊತ್ತುಪ್ಪುಲ ಉಪ್ಪುಜಿ ಅಂಚದು KFC ಜಾಸ್ತಿ ತಿನ್ಪಿನ್ ಮುಲ್ಪ ದಾಯಪನ್ನ ಐತಂಡ ನಮಗೆ ಟೇಸ್ಟ್ ಗೊತ್ತುಂಡು ಬೇತೆ ಮುಲ್ಪ ಚೈನೀಸ್ ಅವು ಒಂದು ಅಲ್ಪ ಅಲ್ಪದ ಮತ್ತು ಉಂಡು ಕಾರ್ಡವು ಆ ಒಂದು ಇಜ್ಜಿ ಕ್ಯಾನ್ಸಲ್ ಆಂಡು ಅಂಚಾದಿತ್ತೆ ಕೌಂಟರ್ಡೆ ಕಾಸು ಕೊಡೋಡು ನಾನು ಬೇತೆ ಪೂರ ಅಂಡಲ ವನಸ್ ಮತ್ತು ನಮ್ಮ ತಿನ್ಪವಡು ಜೋಕ್ಲೆಗೆ ಒಂದು ಮತ್ತು ಅಂಡ ತಿನ್ಪವಡು ಒಂದು ಇಜ್ಜಿ ಅಕುಲೆ ತಿನ್ಪೇರು ವನಸಿಗೆ ನಮ್ಮ ಪಿರಡ್ ನಲ್ಪೋಡು ಇಡೀ ದಿನ ಒಂಜಿ ಗಂಟೆ ಬೋಡು ಒಂಜಿ ವನಸಾರ ಒಂದು ಎಂಚ ತಿನ್ಪೋಲ್ತುಲೆ ಅವು ರಿಯಲ್ ಟೈಗರ್ ಪಂದು ಎನ್ನುದೋಲು ಅಲೆಗೆ ಎನಿಮಲ್ಸ್ ಪಂಡ ಮಸ್ತ್ ಇಷ್ಟ ಎನ್ನ ಲೆಕ್ಕನೆ ಬರ್ರಕ್ಕೆ ಏನೊಂದಿತ್ತು ಜೋಲು ಅಲ್ಪಡ್ದು ನಾನು ಇಲ್ಲಕ್ಕೆ ಪೋಪಿನಿ ಒಂದು ವ್ಲಾಗ್ ನಾನು ನೀಡೋಕ್ಕೆ ಮುಗಿತೊಂದಿಲ್ಲ ನೆಕ್ಸ್ಟ್ ಒಂದು ಎಡ್ಡೆ ವೀಡಿಯೋ ದೊಡ್ಡ ತಿಕ್ಕಗ ಏರ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಬೆಲ್ ಐಕಾನ್ನ ಪ್ರೆಸ್ ಮನ್ಪಲೆ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತು ಲೈಕ್ ಕಮೆಂಟ್ ಮನ್ಪಲೆ ಅಂಚೆನೆ ಶೇರ್ಲ ಮನ್ಪಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಟಾಟಾ ಬಾಯ್ ಬಾಯ್